ಇದೊಂದು ಪನ್ನಾಗ ನಮಕ್ ಕೆಲವು ಸರಿ ಸತ್ಯ ಬಂದ್ರೆ ಬಾರಿ ಕಷ್ಟ ಆಗ ಬಂದ್ರೆ ಅತ್ಯಂತ ಮುಕ್ತವಾದ ಒಂದು ತುಳುನಾಡದ ಜವನ್ಯಾದಿನಿ ಬಂದ್ರೆ ಬಯಸಂದ್ರು ನಮ್ಮ ಮಾತೆಲ್ಲ ಒಂದು 2 ಜನ ಜನಪ್ರತಿನಿಧಿಗಳು ಬರೋಲ್ಲ ಕುಡ್ಲರ್ದು ಬೆಂಗಳೂರು ಹೋಗ್ನ ರಸ್ತೆ ಅಂತ ಉಂಡ ನಮ್ಮ ಐನನ ಐಟು ಆ ಮುಚ್ಚು ಮರೆಲ್ಲ ಐತಿ ಕರಿನ ಈತು ವರ್ಷ ನಮಕ್ ಬೆಂಗಳೂರದು ಕುಡ್ಲಾಗ ಒಂದ್ ಎಟ್ಟ ರಸ್ತೆ ಮಂತರ ಆತಿಜಿ ಅಂತ ಬಂದು ನಂಚಿನ ವಾ ಕರ್ಮಡ್ದಾದ್ರೆ ಇಂಚ ಆತರ ಎಂಕೆ ಗೊತ್ತಾವಂದಿದ್ದು ಅಂಚಾದ್ರ ಯಾನೇನು ಅತ್ಯಂತ ಮುಕ್ತವಾದ ಬನ್ನೊಂದಿಲ್ಲ ಎಂಕೆ ಏತ ಅವಕಾಶ ಭಗವಂತೆ ಈ ಅವಕಾಶ ಕೊಡ್ತೀನೇ ಮಲ್ಲ ಅಂಚಾದ್ರ ನನ್ನ ದುಂಬುಗೆ ಏತ ಅವಕಾಶ ಕೊಡ್ಕೊಂಡಲ್ಲ ಅವು ದೇವರ ಮನಸ್ಸು ಮಂತನ್ನ ಮಾತ್ರ ನಿಖಿಲ ಆಶೀರ್ವಾದ ಎತ್ತನ್ನ ಮಾತ್ರ ತಿಕ್ಕೊಂಡ್ ಬಂದ ವಿಶ್ವಾಸ ಇಂಕೊಂಚಂಡು ಉಂಡು ಅಂಚಾದ್ರ ಕುಡ್ಲರ್ದು ಬೆಂಗಳೂರು ಗೋಪುನ ರಸ್ತೆ ಅವು ನಮ್ಮ ಮಾತಿರಲ್ಲ ಜವಾಬ್ದಾರಿ ವಿಶೇಷವಾಗಿ ತುಳುವಪ್ಪ ಜೋಕುಲು ಬತ್ತು ಮೂಲ ಈತು ಬಂಗಡ್ ಬೆನ್ನೊಂದುಪ್ಪನ ಹಂಚಿನ ಸಂದರ್ಭಗಳು ಮಂಗಳೂರ್ದು ಕುಡ್ಲಾಗ ಎಡ್ಡೆ ರೀತಿ ಪೋಯರ್ ಆಗಿ ಪಂಡ ನಮ್ಮ ಮಾತಿರಲ್ಲ ನಮ್ಮ ಜವಾಬ್ದಾರಿಡೆ ವಿಫಲ ಆತ ಅಂತ ಪಂಚಿನ ಪಾತ್ರಲ್ಲ ಈ ಸಂದರ್ಭ ಪನ್ನೊಂದು ಎನ್ನ ಕಮಿಟ್ಮೆಂಟ್ ಉಂಟು ಎನ್ನ ಬದ್ಧತೆ ಉಂಟು ಮಂಗಳೂರ್ದು ಕುಡ್ಲಾಗ ಒಂದು ಎಡ್ಡೆ ರಸ್ತೆ ನಿರ್ಮಾಣ ಮಾಡ್ತಾರೆ ಖಾದರ್ ಸಾಹೇಬನ ಸಹಕಾರ ಲದ್ದತೊಂದು ರಾಜ್ಯ ಸರ್ಕಾರದ ಸಹಕಾರ ಲದ್ದತೊಂದು ಕೇಂದ್ರದ ಸಹಕಾರ ಲದ್ದತೊಂದು ಆ ರಸ್ತೆ ನಮಗೆ ನಿರ್ಮಾಣ ಮಂತ್ರಿನ ಪ್ರಾಮಾಣಿಕ ಪ್ರಯತ್ನ ನಿನ್ನ ವ್ಯಾಪ್ತಿದೊಲೆ ಪೂರ ನಮ್ಮ ವ್ಯಾಪ್ತಿ ಮಸ್ತ್ ವಿಷಯ ಇಜ್ಜಿ ಕೆಲವು ಸರಿ ಜನಕ್ಲಿಗೆ ಎಂಚ ಪಂಡ ಜನಪ್ರತಿನಿಧಿ ಪಂಡ ಆಡ್ದೆ ಪೂರ ಆಪುಣ ಅಂತ ವಿಚಾರ ಹೆಂಗ್ ಮುಜಿ ತಿಂಗಳೇ ಗೊತ್ತಾಗ್ತದೆ ನಮ್ಮಡ್ದು ಪೂರ ಆಪುಜಿ ನಮ್ಮ ಒಂಜೆ ಐತೆ ಪಂಡ ನಿಕ್ಲಿರ್ದು ಜಾಸ್ತಿ ಬೊಬ್ಬೆ ಮಾಡಲಿ ಸರಿಯಾದ ಜಾಗೆ ನಿಖಲು ಫೇಸ್ಬುಕ್ ಟ್ವಿಟರ್ ಬೊಬ್ಬೆ ಪಾಡ್ನ ಎಂಕ್ಲೆ ಒಂಚೂರು ಜಾಸ್ತಿ ಅವಕಾಶ ಉಂಟು ಓಲ್ ಬೊಬ್ಬೆ ಪಾಡ್ನವ್ರು ಕೇನ್ ನಲ್ಕು ಬೊಬ್ಬೆ ಪಾಡ್ನ ಅಂಚಿನ ಅವಕಾಶ ಉಂಟು ಅಂಚಾದ್ರ ಆ ಬೊಬ್ಬೆನ ಖಂಡಿತವಾದ್ಲ ನಿಖಲ ಪರವಾದ ಪಾಡುವಂತ ಪಾತ್ರಲ್ಲೇ ಈ ಸಂದರ್ಭ ಬಂದ್ರೆ ಬಯಸಂದ್ರು